ಯಾನು ಮಸ್ತ್ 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 ಹುಷಾರುಲ್ಲ. ಅಂದಾವಲಿ. ಈಗ ಎನ್ನೊಂದು ಪರ್ ರಕ್ಷಿತಾಗ ಎಂಚಿನ ಖಂಡನೆ ಬೋಡು, ಎಂಚಿನ ಖಂಡನೆ ಬೋಡು ಬಂದು ಯಾನ್ ಇಗ್ಲಿಗ ಇತ್ತೆ ಯಾನ್ ಪನ್ಪಿನ ಪೂರಲ ಕ್ವಾಲಿಟೀಸ್ ಮಿನಿ ಅವು ಆ ನಡೆ ಇತ್ತುಂಡತಿ ಯಾನ್ ಇತ್ತದ ಇತ್ತೆ ಮದ್ಮೆ ಮಲ್ಪರೆ ರೆಡಿ ಉಲ್ಲ. ಒಂದು ಮತ ಏತು ದಿನ ಅಂತುಕ ಉಳ್ಳೆತ್ತ ಜೀವೋಡು. ಇತ್ತೆ ಯಾನ್ ಇತ್ತೆ ಒಂಜೊಂಜಿ ಕ್ವಾಲಿಟೀಸ್ ಪಂಡ್ರೆ ಬಂದುಲ್ಲ. ಪಲ್ಲೆಮ್ಮ. ಎನ್ನದಾಲ ಬಾರಿ ಮಲ್ಲ ಕ್ವಾಲಿಟೀಸ್ ಪೂರ ದಾಲ ಇಜ್ಜಿ. ರುಜುರುಗು ಪೋನುಲ್ ಮಾತ ಇಂಚನೆ ಒನ್ ಪೇರ್. ಇಂಕೊಂಜಿ ಸಿಂಪಲ್ ಕಂಡನೆ ಬೋಡು. ಆ ಸಿಂಪಲ್ ಕಂಡನೆ ದಾದ ದಾದ ಪೂರ ಉಪ್ಪೊಡು ಪಂದ್ ಅವ್ಯಾನಿಗ್ಲಿಗೆ ಲೈನ್ ಪನ್ಪೆ ಅವೇ. ಸರಿ. ಫಸ್ಟ್ ಎಂಕೊಂಜಿ ಆನು ಬೋಡು. ಎಂಚಂಜಿ ಕಲುವ ಪೋದು ವಾಲ್ದಾಗೆ ಇರಗೊಂಜಿ ಪೋದು ವಾಲ್ ಮದಗುಲ್ಲ ನಾನು. ಯಾನ್ ಮದ್ಮೆ ಆಪಿನ ಪ್ರಾಯ ಇತ್ತೆ, ಫಾರ್ ಎಕ್ಸಾಂಪಲ್, ಯಾನ್ 25 ವರ್ಷೋಡು ಮದ್ಮೆ ಆಪೆಂದು ಎನ್ನಿಲ್ಲ. ಅವ್ವತ್ತ ಬಂಗಾಯಿನಿ. ಯಾನ್ 25 ವರ್ಷ ಇಪ್ಪನಾಗ ಆಯೆ 35 ವರ್ಷ ಉಪ್ಪೊಡು, ಇಜ್ಜಂದ 35 ನಲ್ಪ ವರ್ಷದಾಯ ಉಪ್ಪೊಡು. ಎನಡ್ದು ಆಯೆ ಒಂಜಿ 10 15 ವರ್ಷ ಮಲ್ಲ ಉಪ್ಪೊಡು. ಯಾವ ಯಾವ ಯಾವ. ಎಂಕ್ ಎನ್ನ ಏಜ್ದ ಆಂಜೋಗುಲತೆ ಎಂಕ್ ಆತ್ ಇಷ್ಟ ಅತ್ತು, ಎಂಕ್ ಆತ್ ಎಂಕ್ ವೈಬ್ಸ್ ತಿಕ್ಕುಜಿ. ಏಹೇ, ರಹಾ ನಹಿ ಜಾತಾ, ತಡಪ್ ಹಿ ಏಸಿ ಹೈ ನಾ. ಇತ್ತ ಮಿನಿ ಯಾನ್ ಎನ್ನನೆ ಏಜ್ದ ಆನಡ ಮಿನಿ ಯಾನ್ ಮದ್ಮೆ ಆಡ ಮಿನಿ ಹೌದಾದೆ ಅಪ್ಪನ್ ಗೊತ್ತುಂಡೆ. ಟಪಾ ಟಪ್ ಟಪಾ ಟಪ್ ಟಪಾ ಟಪ್. ಎಂಗಿದಿದೆ ಇದೆ ಅರ್ಥ ಆಂಡತೆ ನಿಕ್ಲೆಗ್? ಒಂಜಿ ರಡ್ಡು ದಿನ ಟೈಮ್ ಕೊರ್ಪರ, ರಡ್ಡು ದಿನ. ಫಸ್ಟ್ ಸ್ಟ್ಯಾಂಡ್ ಬೊಕ ಸೆಕೆಂಡ್ ಆದ ಗೊತ್ತುಂಡೆ, ಆಯತೆ ಎಂಕ್ ಮಸ್ತ್ ಸತಿ ಊರುಗುಲೆ ತಂಪೋಡು. ಒಂಜಿ ವರ್ಷಗು, ಒಂಜಿ ವರ್ಷಗು ಐನಾಜಿ ಸತಿ ಎಂಕ್ ಊರುಗುಲೆ ತಂಪೋಡು. ಈ ಟೈಮ್ ಕೇಂದ್ರ ಬೈದಿನ ಡೇರು. ಆನೆನ ಕಂಡನೆಗ್ ಅವು ಪನ್ಪಿನಿಕಿ ಈ ಎಂಕೊಂಜಿ ಈರ್ ಒಂಜಿ ಎಂಕ್ ಬೊಂಬೈಗೊಂಜಿ ಒಂಜಿ ರಡ್ಡು ಸತಿಲೆ ತೊಂಬತ್ತಡಲ ಮಲ್ಲೆ ಚೆಂಕ್. ಮದ್ಮೆ ಆಯ್ಬೊಕ ಯಾನ್ ಊರುಡೆ ಶಿಫ್ಟ್ ಆಪಿನಿ. ಅಂದಾವಲಿ. ಕೂಡ 25 ವರ್ಷ ಕೂಡ 45 50 ವರ್ಷ ಏತ್ ಬದುಕು ಆತ್ ಯಾನ್ ಊರುಡೆ ನಾನ. ಜೆಪ್ಪು ಸೈಲ ಮಾರಾಯ, ಎಂಕ್ಲೆ ಕಿರಿಕಿರಿ ಮಲ್ಪೊಚ್ಚು ಮುಲ್ಪ. ಆಯನ ಇಲ್ಲು ಒಲ್ಪ ಉಪ್ಪುಡು ಗೊತ್ತುಂಡೆ, ಮರತ ಪುರ ನಡುಟು ಪಂಡ ಕಾಡದ ನಡುಟು ಇಲ್ಲು ಪೊಡು. ಎಂಕಾರ್ ಪಾತೆರನೇ ಅರ್ಥ ಆಪುಜಿ, ನಾನು ಈ ಬಗಲ್ ಅರ್ಥ ಆಪುಂಡ. ಅಲ್ಪ mini lion tiger ಇತ್ತುಂಡಲ್ಲ ಮಲ್ಲೆಜ್ಜಿ, ಎಂಕ್ ಫಾರೆಸ್ಟ್ ದ ನಡುಟೆ ಉಪ್ಪರ. ನಮ್ಮ ಅರ್ಲಡಿ ತಿಗಲ ಬಿಡದ ಸೈದ್ವೇನ್. ಎಂಕ್ ಸಿಟಿ ಚೂರ್ಲ ಇಷ್ಟ ಆತು. ದಾಯಕ್ ಪಂಡ ಇತ್ತೆ ಯಾನ ಸಿಟಿಟೆ ಉಳ್ಳೆ, ಸಿಟಿ ಇತ್ತದ ಇತ್ತದತೆ ಎಂಕ್ ಎಂಕತೆ ಉಂದು ಮುಖ ಸಟ್ಟದ ಪೋತುಂಡು. ಅಂದ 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 ಅಂದ. ಇಲ್ಲಿದ ಉಲಾಯ್ಡತೆ ಒಂಜಿ ಕಿನ್ನ ಇಲ್ಲು, ಒಡಿಲ್ದ ಇಲ್ಲು ಪೊಡಾಯನ. ಎಂಕ್ ಟ್ಯಾರಿಸ್ ಇಲ್ಲು ಇಷ್ಟ ಆತು, ಒಡಿಲ್ದ ಇಲ್ಲು ಪೊಡ. ಐತ ಬೊಕ್ಕ ಒಂಜಿ ಗುವೆಲ್ ಆವಡ ಒಂದಂದತೆ ಗುವೆಲ್ ಆವಡು. ಮೂಸಾರಿ. ಪೂರಲ ಉಪ್ಪೊಡು, ಅಲ್ಪ ತಿನ್ಪಿನ ಪೆಚಕಾಯಿ, ಪೆಚಕಾಯಿ ಉಪ್ಪೊಡು, ಇರೋಲ್ ಉಪ್ಪೊಡು, ಜಾಮ್ ಉಪ್ಪೊಡು, ಕುಕ್ಕು ಉಪ್ಪೊಡು, ದ್ರಾಕ್ಷಿ ಉಪ್ಪೊಡು, ಪೂರಲ ಉಪ್ಪೊಡು ಇಲ್ಲದ ಬರಿತು. ನಿಂಗಿರಂದೇ ಪುಟ್ಟದಿ ನಮ್ಮ ಮಾರಿ. ತಿಂದು ಸೈಯರ. ಅವೇ ಐತ ಬೊಕ್ಕ ದಾದ ಗೊತ್ತ, ಇಲ್ಲದ ಬರೀ ಇತ್ತೀಚಿನ ಮಲ್ಲೇಜಿ ಯಾನ್ ಮದ್ಮೆ ದಾಯಿನ ಬೊಕ್ಕ ಪೂರಲ ನರ್ಪುವೆ. ಈರು ಪನ್ಪಿನ ಒಂದು ಸತ್ಯನಾ? ಬೊಕ್ಕ ಆಯನ ಇಲ್ಲಡು ಅರ್ನ ನಿಗಲ್ ನಿಗಲ್ ಉಲಡಿ ಅಂಡರ್ಸ್ಟ್ಯಾಂಡಿಂಗ್ ಸರಿ. ಆಯನ ಬನ್ನೋಡಿ ಅರ್ನ ಬನ್ನೋಡಿ ಅರ್ನ ಅರ್ನ. ಕುಲ್ದು ಡಿಸೈಡ್ ಮಲ್ತು ಬೊಕ್ಕ ಹಾಕ್ಲಿ. ಅರ್ನ ಇಲ್ಲಡತೆ ನಾಯಿ ಬೊಕ್ಕ ಪುಚ್ಚ ಗ್ಯಾರಂಟಿ ಉಪ್ಪೊಡು. ಅಂಜಪಡಲೆ ಕಡಪಡ್ಲೆ. ಆ ಬೊಕ್ಕೊಂಜಿ ದಾದೆ ಗೊತ್ತುಂಡೆ, ಎಂಕತೆ ಜಾಯಿಂಟ್ ಫ್ಯಾಮಿಲಿ ಮಸ್ತ್ ಇಷ್ಟ. ಊರುಡೆ ಊರುಡೆ ಇಲ್ಲು ಉಪ್ಪೊಡು ಆಯನ ಯಾನ್ ಅಲ್ಪನೆ ಉಪ್ಪ. ಬೊಕ್ಕ ದಾದಿ ಗೊತ್ತುಂಡಿ, ಬೊಕ್ಕ ದಾದಿ ಗೊತ್ತುಂಡೆ, ಒಂದ್ ಸೆಕೆಂಡ್. ಅಬೆ ಜಲ್ದಿ ಬೋಲ್, ಕಲ್ ಸುಬೆ ಪನ್ವೇಲ್ ನಿಕಲ್ನಾ ಹೈ. ದೊಂಬು ಬತ್ತಂಡ ದಾದೆ ಗೊತ್ತುಂಡೆ, ಒಂಜಿ ಕ್ಯಾಮೆರಾ ಶೋಕ್ ಪೊರ್ಲು ತೋಜುವ ನಮ್ಮ ಇತ್ತೆ ತುಳಿಗೆ ನಮ್ಮ ಮೋನೆ ಇಂಚ ದೊಂಬು ಬರೊಂದು ನಂಚ ಅಂಚೂರು ಪೊರ್ಲು ತೋಜೊಂದುಲ್ಲ. ಬೊಕ ಬೆಡ್ರೂಮ್ ಉಂಡತೆ ಎಂಕ್ ಎನ್ನ ಎನ್ನ ಒಂಜಿ ಅಭ್ಯಾಸ ದಾದೆ ಗೊತ್ತುಂಡೆ, ಯಾನಿತೆ ಇಲ್ಲಾಡ್ ಜಪ್ಪು ಐತೆ, ಎನ್ನ ಬೆಡ್ರೂಮ್ ಉಡತೆ ಜಪ್ಪನಗ ಎಂಕು ಒಂದ್ ಚೂರ್ಲ ಲೈಟ್ ಬರ್ರೆ ಬಲ್ಲಿ. ಏಹೇ, ರಹಾ ನಹಿ ಜಾತಾ, ತಡಪ್ ಹಿ ಏಸಿ ಹೈ ನಾ. ನೈ ನೈ, ಸೊಕೆ ಸೊಕೆ ಸೊಕೆ. ಒಂದ್ ಚೂರ್ಲ ಮಿನಿ ಲೈಟ್ ಬತ್ತಂಡತೆ ಎಂಕ್ ನಿದ್ರೆ ಬರ್ಪುಜೆ. ಅಂಚ ಬೆಡ್ರೂಮ್ ಉಡು ಬಿಲ್ಕುಲ್ ಲೈಟ್ ಉಪ್ಪರ ಬಲ್ಲಿ. ನೀರ್ನ ಮಾತ್ರ ಅಧಿಕ ಸಂಘ. ಬೊಕ ದಾದೆ ಗೊತ್ತುಂಡೆ, ಯಾನ್ ಮದ್ಮೆ ಒಲ್ಪ ಆಪಿನಿ. ಉದು ಬಾರಿ ಬೆಲ್ದಲ್ಪ ಉಲೈ. ಮದ್ಮೆ ಯಾನ್ ಬೊಂಬೈಡ್ ಅತ್ತ ಊರುಡ ನಿಗುಲು ಇಂಚ ಎನ್ನೊಂದುಲ್ಲಾರತೆ. ಅಂಚ ಯಾನ್ ಬೊಂಬೈದ ಏನ ಫ್ರೆಂಡ್ಸ್ ನಗ್ಲಿಗ್ ಉಳ್ಪೋರ್ದೆ ಟಿಕೆಟ್ ಮಲ್ತು ಊರುಗು ಊರುಗು ಕನ್ಪೆ ಯಾನ್. ದಾದ ಪಾತೆರೋ ಮೈ. ತು ಯಾನ್ ಊರುಡೆ ಮಲ್ಪೆ ಒಂಜಿ ಹಲ್ಲಿದ ನಡುಟೆ. ಸತ್ಯ. ನಿಗ್ಲಿಗೆ ಎನ್ನ ಎನ್ನ ಕಂಡನದವರೆಗೆ ಮಸ್ತ್ ಎಕ್ಸೈಟೆಡ್ ಇಲ್ಲಾರತೆ, ನಿಗ್ಲಿಗ್ ಮದುವೆದ ಮನಸ್ಸೊಂಡ್ರೆಗೆ ಮಸ್ತ್ ಎಕ್ಸೈಟೆಡ್ ಇಲ್ಲಾರತೆ. ಅವಂದೆ. ಬೊಕ ಎಂಕ ಎಂಕಂದು ಗಿಫ್ಟ್ಸ್ ಲ ಪತ್ತೊಂಬಲೆ ನಿಗುಲು ಮಾತಗುಲು. ಆಪುಜಿ ಆಪುಜಿ ಬಂಡ ಆಪುಜಿ ಬಂಡ ಆಪುನೇ ಇಜ್ಜಿ. ಮಾತಗುಲು ಇತ್ತೆ ಏತ್ ಗಿಫ್ಟ್ಸ್ ಆವತ್ತೆ, ನಾ ಪೂರ ಸಬ್ಸ್ಕ್ರೈಬರ್ಸ್ ವತ್ತಡೆ ಏತ್ ಗಿಫ್ಟ್ಸ್ ಆವ್. ಇಂದಾಯ ಬಾಯಿ ಬಿಡ್ದು ಬಂದ ಓ ಪುಣ್ಯಾತ್ಮ. ಪತ್ತೊಂದು ಬರೋಡು ಅವೇ. ಒಂಜಿ ಉಪ್ಪಡ್ ಪತ್ತೊಂಬತ್ತಡಲ ಮಲ್ಲೆಜಿ, ಉಪ್ಪಡ್ಲ ಇಂಕ ಮಸ್ತ್ ಇಷ್ಟ. ಯಾನೊಂಜಿ ಓಪನ್ ಬುಕ್, ನಿಕ್ಲೆ ಮಾತಗ್ಲೆಗ್ಲ ಗೊತ್ತುಂಡು ಯಾನ್ ಓಪನ್ ಬುಕ್ ಯಾಂದಲ ಮುಚ್ಚಾವಜಿ. ನಾಚಿಗೆಟ್ನ ಪುಣ್ಯ. ಎಂಕತೆ ಎನ್ನ ಖಂಡನೆತೆ ಕಪ್ಪು ಉಪ್ಪೊಡು ಫಸ್ಟ್. ಎಂಕ್ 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 ಕಪ್ಪು ಕಲರ್ ಮಸ್ತ್ ಇಷ್ಟ. ಅವು ಕರ್ತಿದ್ರೆ ಅವು ನ್ಯಾಚುರಲ್. ಸ್ಕೂಟಿ ಇಷ್ಟ ಆತು, ಬೈಕ್ ಇಷ್ಟ ಆತು, ಸೈಕಲ್ ಇಷ್ಟ. ಸೈಕಲ್, ಆ ಸೈಕಲ್ ಬಿಡೋ ಎಂಕೊಂತರ ಆಪುಂಡು. ಅವ್ ಬರ್ಪೇವೆ. ಒಂದು ವಿಡಿಯೋ ಮೀನ್ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ಬೊಕ ಮಸ್ತ್ ಕಮೆಂಟ್ ಮಲ್ಪ್ಲೆ. ಇಂಚನೆ ಪ್ರೀತಿ ಮಲ್ತೊಂದುಪ್ಪುಲೆ. ಎಂಕ್ ನಿಕಲ್ನ ಫಾತೇರ್ ಫಾತೇರ್ದ ಮೂಲು ತರೆ ಕುತ್ತರು ಶುರು ಅನ್ ಮಾರೆ. ನನ್ನ ವಿಕ್ಸ್ ಪೂಜಿದು ಅಂತ ಜಂಪು.